ఏ రాండల ಒಂಜಿ ಕಣ್ಣನಿಗ್ ಕಮ್ಮಿ ಪಾಡ್ದು ಬೊಡಿದಿ ಜಾಸ್ತಿ ತಿನ್ಪುಂಡ ಎಂಚಿನ ವಾ ಇಕ್ಕುಲು ಪಾತಿರ್ನೋಕುಲು ಮಾತ್ರ ಅಂಚ ಮಲ್ಪುನು ಅಲ್ಲ ನಿನ್ನ ಪೂರ ಅಂಚನೆ ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರ ಸ್ವಾಗತ. ಗಂಟೆ ಆತನು ಒಂಜಾರೆ ಒಂದು ಬರ್ತಾನೆ ನನ್ನ ಹಸ್ಬೆಂಡ್ ಇತ್ತೆ ಬತ್ತಿರುವಣಸಗೆ. ಸೊ ಹೆಂಗೆ ಫುಲಿ ಬೇಜಾರು ದಾದ ಬಂಡ ಯಾನು ಮಸ್ತ್ ತೋರಾತೆ ಅಂದು ಹೆಂಗೆ ಫೀಲ್ ಆಪುಂಡು. ದಾದ ಬಂಡ ಒಂದು ಡ್ರೆಸ್ ಉಂಡತಿ ಹೆಂಗೆ ಲೂಸ್ ಆದಿತ್ತನು ಇತ್ತೆ ಟೈಟೋ ಒಂದುಂಡು ಮಂಡೆ ಬೆಚ್ಚ ಒಂದುಂಡು ಪಂಡ ತೋರಾತಿನಿಗೆ ಮಂಡೆ ಬೆಚ್ಚತ್ತು ಆಂಡ ನಲ ನೆರ್ದು ತೋರಣ್ಣೆ ತೂರ ಒಂದು ಅವೇ ಮಾತೆಲ್ಲ ಬಂದು ತೋರಾತ ಅಂದು ಅಂಡ ದಾದ ಅನ್ಪುನು ತಿಂದುದು ತೋರಾತಿನ ಅತ್ತ ಕೋಡೆದ ಕಮೆಂಟ್ ತೂನಾಗುಂಡತ್ತ. ಆ್ಯಕ್ಚುಲಿ ಮೇರ್ ಬಂಡೇರ ರಿಪ್ಲೈ ಮಲ್ಪರ್ನೇ ಬೊರ್ಚಿ ಬುಡ್ದು ಬಿಡ್ಲ ಅಂತ. ಆ್ಯಕ್ಚುಲಿ ಮಟನ್ ಎನ್ನ ಹಸ್ಬೆಂಡ್ಗೆ ಜಾಸ್ತಿ ಕಮ್ಮಿ ಪಡ್ದೆಗೆ ಯಾರು ಜಾಸ್ತಿ ತಿಂತೆಗೆ ಇತ್ತಿನೇ ಅರ್ಧ kg ಐಟು ಜಾಸ್ತಿ ತಿನ್ಪಿನಿ ಕಮ್ಮಿ ತಿನ್ಪಿನಿ ಹೆಂಗೆ ಒಂಥರ ತೆಲ್ಗೆ ಬತ್ತೀನಿ ಕಮೆಂಟ್ಸ್ ಹೆಂಗೆ ಗೋಬತ್ತಿನ ಹೆಂಗೆ ತೆಲ್ಗೆ ಬತ್ತೀನಿ. ಆ್ಯಕ್ಚುಲಿ ನಾನು ಕಮೆಂಟಿಗೆ ರಿಪ್ಲೈ ಮಲ್ಪನ ಬೇರೆ ಬಂಡೇರು ನಾನು ಓದೋದು ಬಂಡೆ ಬೇರೆ ಕಮೆಂಟ್ ತೂಲೆ ಒಂಜಿ ಕಮೆಂಟ್ ಬೈದನು ಅತ್ತು ಒಂಜಿ ಏರಾಂಡಲ ಒಂಜಿ ಕಣ್ಣನಿಗ್ ಕಮ್ಮಿ ಪಾಡ್ದು ಬೊಡಿದಿ ಜಾಸ್ತಿ ತಿನ್ಪುಂಡ ಎಂಚಿನ ವಾ ಇಕ್ಕುಲು ಪಾತಿರ್ನೋಕುಲು ಮಾತ್ರ ಅಂಚ ಮಲ್ಪುನು ಬುಡ್ದೊಡು ಕೈನು ಅಕಲು ಇಲ್ಲ ಲಂಚ ಮಲ್ಪೇರು ತೋಜೋಡು ಐಕೆ ಎಂಕಿಲ್ಲ ಪನ್ಪಿನಿ ಅಂಚೆನೆ. ಇಪ್ಪಡೆ ಎನ್ನ ಹಸ್ಬೆಂಡಿಗೆ ನಾನು ಏತು ಪಾಡ್ದೇನೆ ಹೆಂಗೆ ಗೊತ್ತುಂಡು ಹೊರ ಪಾಡ್ದೇನು ಒಂತೆ ಬಟ್ ಆರು ಕೂಡದೆ ತೊಂದಿರು ಐನು ನಾನು ವೀಡಿಯೋ ನಿಕ್ಲೆ ತೋಚ್ಪಾದೇನೆ ಇಜ್ಜಾತ ಬಿಡ್ಲೆ. ಸೊ ಇನಿ ನಾನು ಸ್ಪೆಷಲ್ ಮಲ್ದೆ ಕಮ್ ಕಿಚನ್ ರೂಮ್ದಡೆ ಪೋಯಿ ಅವಿ ಅವು ಟ್ಯಾಪ್ ತೋಚ್ಪಲ್ಲಿ ನಮ್ಮ ಇಲ್ಲ ಕೊಂಚ ಟ್ಯಾಪ್ ಆರ್ಡರ್ ಮಲ್ದನು. ಹಾಂ ವಾಶ್ ಬೇಸಿಂದ ಟ್ಯಾಪಾ ಬಗ ಟಾಪ್ ಏನ ಹೆಂಗಾರ ತಾಪುಜಿ. ಸೊ ಆರು ಆರ್ಡ್ರ್ ಮಲ್ದೇರು ಅವು ಮೂಲ ಅನ್ನಾಗ ಏತ್ ರೇಟ್ ಇಪ್ಪುಂಡಿ ಅಂದಾಜಿ ಪಲ್ಲೆ 450 ಇಪ್ಪ 450 ಇಪ್ಪುಗೆ ಬಟ್ ಮೂತಲೆ ಹಾಂ ಬ್ರಾಸ್ ಮೆಟೀರಿಯಲ್ ಅದಾ ಬ್ರಾಸ್ ಮೆಟೀರಿಯಲ್ದ ತುಲೆ ನಿಕ್ಕೇತು ಕೊರಿಯರ್ ಆನ್ಲೈನ್ ಲಾಯ್ಕೊಂಡು ಗಟ್ಟಿ ಅದು 330 ಕೊರಿಯರ್ ರಡ್ಡು ಆರ್ಡ್ರ್ ಮಲ್ದೇರಿಗೆ ಒಂಜಿ ಇತ್ತೆ ನನ್ನ ಬೈದಿಜಿ ಸಿಂಕ್ದ ಒರನೇ ಆರ್ಡ್ರ್ ಮಲ್ದಿನ ಅದು ರಡ್ಡು ಸಲ ಆರ್ಡ್ರ್ ಮಲ್ದಾರ ಅಂಚತೆ ಸಿಂಕ್ದೊಂದು ಆರ್ಡ್ರ್ ಮಲ್ದೇರಿಗೆ. ಸೊ ವಿತ್ತೆ ಬರು ಆ್ಯಕ್ಚುಲಿ ಫ್ಲಿಪ್ಕಾರ್ಟ್ಡ್ ಅತ್ತು ಓಲ್ ಆನ್ಲೈನ್ ಎಡ್ಡೆಪ್ಪುಡು ಅದೇ ನಮ್ಮ ಇನ್ನು ಐತ ಸ್ಟಾರ್ಸ್ ದುಕಾನ ನೋಡತ್ತೆ ಬಿ ಹಾಂ ಪೂರ ಐತ ಏನ ಪೂರ ಓದು ದುಕಾನ ಹುಡುಗೆ ಅವನ ಸರಿ ಬರ್ಕೊಂಡು ಓಕೆ ಎನ್ನ ಸ್ಪೆಷಲ್ ಕಜಿಪು ಎಂತ ಶುಭವೇ ಬಳಿ ಆವಾಗ ಕಜಿಪು ಸೋಪು ಎನ್ನ ಫೇವ್ರೇಟ್ ಸೊಪ್ಪು ಒಂಜಿ ಕಟ್ಟು ಮಲ್ದಿನಿ ಒಂಜಿ ಕಟ್ಟುಂಡು ಅಂಚೇನಿ ಒಂತೆ ಗಹನಿಗೆ ಈತ್ ನನ್ನ ಹಸ್ಬೆಂಡಿಗೆ ನಾನು 2 ಸಲ ಮಾಡೋದು ತಿಂದೆ ಎನ್ನ ಫೇವ್ರೇಟ್ ಸೊಪ್ಪು. ಬೈಯಗ್ದಲ್ಲ ಮಂಡೆ ಬೆಚ್ಚೆಜ್ಜಿ ಬೈಯಗ್ ಎಗ್ ಉಂಡು. ಸೊ ಒಂಚ ಎಗ್ ಕೋಡೆ ಸಿರ್ತಕಲ ಪುಡಿ ಕಾಣತತೆ. ಸೊ ಅವು ಸೊಪ್ಪು ಒಂದು ತಿರೊಂಜಿ ಕಟ್ಟುಂಡು ಒಂದು ಎಲೆಗ್ ಅದು ಇನ್ನೇನು ದೊಂಬುಡು ಓದಿಪಿ ನಿಂದು ಫ್ರಿಜ್ ದಿಕ್ಕನ ಎಂಚ ಅಡಿಟ್ ಹಾಂ ಅಂಚೆ ನಮ್ಮ ಕೋಡಿದ ಕೂದ ಸಾರು ಉಂಡು ಅವು ತೇರೆಗ್ಲ ಬೊಡ್ಸಿ ಎಂಕಲ ಬೊಡ್ಸಿ ಎಲ್ಲ ತಿಂತೀಜಿ ಎಡ್ಡೆ ಹಾಕಿ ಮನದಲ್ಲಿ ಅದ ನಾವು ತಿಂದು ಹೆಂಗಿದೆ ಸೊಪ್ಪು ಅಭಿ ಹೇಳಿ ನಿನ್ನೆ ಇದು ಕಮೆಂಟ್ ಬಗ್ಗೆ ಎಂತ ಹೇಳ್ತೀರಾ ನೀವು ಅಂದು ಏನಿದೆ ಕಮ್ಮಿ ಪಡುವೆನಾ ಅದು ಹಿಂಗೆ ಬೇಜಾರಾಪುಜಿ ಬಟ್ ಕಮೆಂಟ್ ತುನಾಗ ಅತ್ತ ಕೆಲವರು ಇಂಚಿನ ಮೆಂಟಾಲಿಟಿ ಅತಿ ಅದಾ ನೋ ರಿಪ್ಲೈ ಇರಿಗಿಂಚ ಫೀಲ್ ಆಪುನಪ್ಪಿ ಏನೈತೆ ಫ್ಯಾನ್ ಮಾಡೋಣ ಸೊಪ್ಪು ತುಲಿ ಸೊಪ್ಪು
ಹಾಂ ಎಣ್ಣೆಜ್ಜಿ ಬಯ್ಯಾಗ ಎಣ್ಣೆಗಂತ ಅವಡು ಉಪ್ಪು ಇರೆಗ ಅವು ತಿಂದು ಗಂಜಿಗೆ ಉಪ್ಪು ವಾಡ್ದೈತಾ ಅವಿ ನೀರು ಮಿಕ್ಸ್ ಮಾಡ್ತಾರೆ ಕೈಟ್ ಇಜ್ಜಪ್ಪ ಉಪ್ಪು ಜಾಸ್ತಿ ಆತಿಜಿ ನಾನು ಉಪ್ಪು ಕಮ್ಮಿ ಆನಂದು ಕೂಡ ಪಾಡ್ನೆ ಇಟ್ಟಿತ್ತೆ ಏನ ಬೆಲ್ದಕ್ಲು ಬೈದೇರಾ ಏರ್ಲಿಜ್ಜಾರಾ ಫೈನ್ ಓಕೆ ಇತ್ತೆ ನನ್ನ ಮೂಲು ಕುಲ್ರ ಒಂದು ಇಜ್ಜಿಂಗದೆ ಬಣ್ಣ ದುಂಬು ಸೊ ಹೇಮಕ್ಕ ನಡೆ ಪೋದು ಹೇಮಕ್ಕನಕಲ ಏಸಿ ಹುಲ್ಲು ನಾನು ಫುಲ್ಲು ಸೆಕೆವಾರ ಮೂಲು ಒಂಜಿ ಗಲಿಗೆ ಕುಲ್ಲಾರ ಅಪ್ಪಜಿ ಪನ್ಪಿನಿ ಓಡುದಿಲ್ಲಲೆ ಓಡು ಪಂಡ ಎಂಕ್ ಅವಳು ಉಲಾಯಿ ಕುಲ್ಲುಂಡಲ್ಲ ಅಂಚೆನೆ ವಾ ಬೆಚ್ಚ ಅಂತ ಬಂದ್ರೆ ಬಲ್ಲಿ ಓಡ್ದಿಲ್ಲಲ್ಲ ಅದೇ ಬೆಚ್ಚ ಅಂಚನ ಐತೆ ನಮ್ಮ ಸ್ಲ್ಯಾಬ್ದಿಲ್ಲಲ್ಲ ಎಂಚ ಕುಲ್ಲಾರ ಪುಂಡ ದೇವ್ರಿ ಇವತ್ತಾಯ್ತು ಒಂಜಿ ಮರ ಪಿರಪ್ಪುರುಂಡು ತೂಕ ಹೇಮಕ್ಕ ನಡೆ ಪೋಕ ಹೇಮಕ್ಕಡ ಚುರ್ಪಾ ತೆರೆದು ಬೊಕ್ಕ ಗಾನಲ್ಲಿ ತಂದು ಸೀದಾ ಇಲ್ಲ ಫೈನಲಿ ರೀಚ್ ದಿ ಹೇಮಕ್ಕನ ಶಾಪ್ ಸಮಯ ಹೇಮಕ್ಕಂತ ಅಂದೆ ಇಜ್ಜಿ ಇನ್ನ ಕಣ್ಣು ಬೇನೆ ದಪ್ಪಗ ಅತ್ತತ್ತು ನಮ್ಮ ಕಾಪುಗೆ ಹೋಗಿರೋಕ್ಕ ಬೈದಿನ ಇಜ್ಜಿ ಡ್ರೆಸ್ ಪೂರ ದೀತಿನ ಮೂಲೆಂಡು ಏನ ವಿಸಿತ್ತಾರ ಓಕೆ ಹಾಂ ಮುರಣಿದೊಂಜಿ ಸಾರಿ ತುಲೆ ಸೊ ಏನು ಪಾರ್ದಿತ್ತೆ ಒಂದು ಸಾರಿ ಏತು ಶೋಕೊಂಡು ಗೊತ್ತುಂಡೆ ತುಲೆ ಒಂದು ಬಾರ್ಡ್ರ್ ತುಲೆ ಹೇಮಕ್ಕ ತುಲೆ ಏತು ಶೋಕದ ಸಾರಿ ಲಾಯ್ಕೊಂಡು ಹಾಂ ಅಡ್ಡ ಹಾಂ ಸರಿ ಬತ್ತಲೆ ಏತು ಲಾಯ್ಕೊಂಡು ಸೀರೆ ತುಲೆ ನೆಕ್ಸ್ಟ್ ಪ್ರೈಸ್ ಏತು ಆ್ಯಕ್ಚುಲಿ 850 ಆ್ಯಕ್ಚುಲಿ 850 ನೆಕ್ಸ್ಟ್ ಪ್ರೈಸ್ ಏತು ಶೋಕೊಂಡು ಗೊತ್ತುಂಡೆ ಸಾಫ್ಟ್ ಮೆಟೀರಿಯಲ್ ಸೊ ನೆಟ್ ಕಲರ್ ಉಂಡು ಆ್ಯಕ್ಚುಲಿ ಏನು ಪಾಡ್ದೆ ವೈಟ್ ಎನ್ ತೋಜನ ಇದು ಇಂಚ ಬತ್ತದಾರು ನಾನು ಇಂಚ ಓಡಾಪ್ ವೈಟ್ ಪಾಡ್ದೆ ನಾನು ಇನ್ಸ್ಟಾಗ್ರಾಮ್ ಇಡ್ಲ ಪಾಡ್ದೆ ಯೂಟ್ಯೂಬ್ ಇಡ್ಲ ಪಾಡ್ದೆ ಏತು ಶೋಕುಂಡು ಸಾರಿ ಗೊತ್ತುಂಡೆ ಅವೈಲೇಬಲ್ ಒಂಜನಾ ಓ ಅಂದ ನಮ್ಮನೇನೆ ಸ್ಟಾಕ್ ಖಾಲಿಯಾ ಯಾನು ಉಂಟೆ ಉಂಡು ರೀಸ್ಟಾಕ್ ಮಾಡ್ರೆ ಅವಂದ ರೀಸ್ಟಾಕ್ ಅಲ್ಪಲಿಜಿಗೆನಾ ರೀಸ್ಟಾಕ್ ಅಲ್ಪಲಿಜಿಗೆ ಆ್ಯಕ್ಚುಲಿ ಎಂಕ್ಲ ಮಂಡಳಿಗೆ ಒಂಜಿ ಇರುವ ಸಾರಿ ಬೋಡಿತ್ತಂಡು ಅವಳ ಆಡ ಹೋಂಡ ನೆಕ್ಸ್ಟ್ ತುಕ ಎಂಕ್ಲ ನಾಟಕ ಒಂಜಿ ಸೀರೆ ಅವಳು ನಾಟಕದ ಸೀರೆ ಅತ್ತು ನಮ್ಮ ಮೆಂಬರ್ಸ್ ಆತೆ ಸೊ ಈಗ ಸೀರೆ ಆರ್ಡರ್ ಮಾಡಿ ಕೊಡಿತ್ತಾನೆ ನಾನು ಇಂಚಿನ ಅಟ್ಟೆ ಬೋರ್ಡು ನೇನಿದಿತ್ತೆ ಆಯ್ಜಿ ಈ ಶೋಕೊಂಡು ಸೀರೆ ರಿಯಲಿ ಶೋಕೊಂಡು ನನಗೆ ಇಷ್ಟ ಸಾಫ್ಟ್ ಸಿಲ್ಕ್ ಪರಿಣಿ ತೊಟ್ಟೆ ಹಂಗೆ ಐಕ್ ಗ್ರೀನ್ ಕಲರ್ ಬ್ಲೌಸ್ ಪಾಂಡ ಪುರ್ಲು ತೋಜುನತ ಪ್ಲೇನ್ ಗ್ರೀನ್ ಊಟ ಆಯ್ತಾ ನಿಮ್ಮದು ಇನ್ನಾಗಬೇಕಾ ಎಂತದ ನೀನು ನಂದಾಗಿ ಬಂದೆ ನನಗೆ ನೆನಪಿಲ್ಲ ನಿನಗೆ ತರಲಿಕ್ಕೆ ಸೊಪ್ಪು ಹೌದು ಇವತ್ತು ಅಂದರೆ ನಿನ್ನೆ ಎಲ್ಲ ಚಿಕನ್ ತಿನ್ನೋದಲ್ಲ ಇವತ್ತೊಂದು ಸೊಪ್ಪು ತಿನ್ನುವಂತ ಆಯಿತು ಬೆಳಿಗ್ಗೆನೇ ನನ್ನ ಹಸ್ಬೆಂಡ್ ಹತ್ರ ಹೇಳಿದ್ದೆ ಇವತ್ತು ನನಗೆ ಸೊಪ್ಪು ತರಬೇಕು ಅಂತೇಳಿ ಅದಕ್ಕೆ ನಾನು ಹಾಂ ಸೊಪ್ಪು ಬಿಡಿಸ್ಲಿಕ್ಕೆ ಇಲ್ಲಿಗೆ ತರ್ಲಿಕ್ಕೆ ಅಂತಿದ್ರಿ ನೆನಪಿಲ್ಲ ಓಕೆ ನಾನು ಆ ಬಕ್ಕದಿಕ್ಕೆ ಗತಾ ಬಾಯ್ ಬನ್ನಿ ಗಂಟೆ ಆಯ್ತು ಐನಾರ ಒಂದು ಬತ್ತನ ಗಹನಲ್ಲೇ ತಂದು ಬರ್ತದೆ ಐದು ಚಾಪುರದಿ ದಾಳು ಸೊ ಇತ್ತೆ ನನ್ನ ಬಯ್ಯದ ಅಡಿಗೆ ಒಂಜಿ ಮಲ್ಪೋಡು ಪಂಡ ಸೊಪ್ಪು ಒಂದು ತೆಪ್ಪುನು ನಾವು ಬರ್ಪು ಚಿಂಕ್ಲೆಗ್ ಅಂಚದೆ ಏನು ಕೋಡೆ ಎಗ್ ಕಂತಿತ್ತೈತೆ ಇನ್ನು ಎಗ್ ಮಸಾಲ ಮಲ್ಪೋಗ ಪಂಡು ಕೋಡೆ ಸಿರಿ ತಕಲ ಪುಡಿ ಕಂತಿತ್ತೆ ಓದಿಯೇ ಸಿರಿ ತಕಲ ಪುಡಿ ಹಾಂ ಸಿರಿ ತಕಲ ಎಗ್ ಮಸಾಲ ಫಸ್ಟ್ ಟೈಮ್ ಮಲ್ಪು ನಾನು ಸೊ నేను మల్పోడు భారీ ఆశ అండి ఇంక ఏం చాపం టేస్ట్ ಮೀನು ಫ್ರೈದಂತೂ ಪನ್ಪುನ್ ಬುರ್ಚಿ ಚಿಕನ್ ಫ್ರೈ ಚಿಕನ್ ಸುಕ್ಕದ ಪುಡಿ ಅಂತೂ ಪನ್ಪುನ್ ಬುರ್ಚಿ ಆತು ಶೋಕೊಂಡು ಒಂದು ಇತ್ತೆ ಆಜಿ ತೆತ್ತಿಗಾಪಿನ ಆತು ಪುಡಿ 20 ಗ್ರಾಮ್ ಪುಡಿ 6 ಮೊಟ್ಟೆಗೆ ಏನು ಪಾಡ್ದೇರು ಸೊ ಇತ್ತೆ
ಆಚೆ ತಿತ್ತೀನಿ ಅಂತ ಇಯರ್ ತೀಯುದು. ಓಕೆ ತೆತ್ತಿ ಫ್ರಿಡ್ಜ್ ಇರ್ದಿತ್ತೆ. ಸೊ ಕೆಲವರು ಮೆಸೇಜ್ ಮಾಡ್ತಾರೆ ತೆತ್ತಿ ಫ್ರಿಡ್ಜ್ ಇರ್ದಿಯರ ಬಲ್ಲಿ ಬಂದು ಅಂದು ಗೊತ್ತುಂಡು ಎಂಕ ಆಂಡಲ ಉತ್ಪದ್ದೀಂಡುಂಡತೆ ಎನ್ನ ಮಗೆ ಬತ್ತು ಸರ್ಕಸ್ ಮಲ್ತದ ಅಂತ ತಿರ್ತುಪಾಡುವೆ ಏಕ ಒಂಜಿ ಸೇಫ್ಟಿ ಲಾಕರ್ ಫ್ರಿಡ್ಜ್. ಸೊ ಅಂಚ ಫ್ರಿಡ್ಜ್ ಇರ್ದಿಪ್ಪಿ ನಾನು ಫ್ರಿಡ್ಜ್ ಇರ್ದಿಂಡುಂಡತೆ ಸೇಫ್ ಆದಿಪ್ಪುಂಡು. ಸೊ ಅದೇನು ತೆತ್ತಿ ಕಂದೆ ನೆಟ್ಟು ಏತ್ ಒಂಜಿ ತೆತ್ತಿ ಕೋಡೆ ಪಾಡ್ದೆ ಬೊಕ್ಕಿತ್ತೆ ಏತ್ ಓ ಶಿಟ್ ಪುಡದ ನೀ ಪುಡದಿನ ತೆತ್ತಿ ತೂದು ಪಾಡೋಣ ನೀ ಒಂದು ಪುಡದನ್ ಮುಂಚೆ ನಾನು ಪುಡತಿನ ನೀ ಕೊಡ್ತೀನ ಅದು ತೆತ್ತಿ ಆಫರ್ ಬಂದು ಅದು ನಿಂಗೆ ಗೊತ್ತಾಣ ಇದೀ ಟಪ್ಪದಿ ಯಾವಾಗ ತೆತ್ತಿ ಪುಡದು ನಂದು ಶಿಟ್ ಪುಡದನ್ ಉಲಾಯ್ಡು ಪುಡದನ್ ತೆತ್ತಿ ಯಾನ್ ಕನಾನಾಗ ಜಾಗ್ರತೆ ಹಿಡ್ಕೊಂಡಿದ್ದೀನಿ. ಕೊಂಚ ತೆತ್ತಿಗೆ ಇಷ್ಟಪಡ್ರೆ ಏಳು ತೆತ್ತಿ ಬೇರ್ತಿಪ್ಪೇನು ಅಂಚೆನೆ ನಮಗೆ ಬಂದಿತ್ತೆ ನಮ್ಮ ಉರ್ದು ಅತ್ತು ಇಡ್ಲಿ ಮಲ್ಪಲೆ ಕೋಡೆ ಬಂದಿತ್ತೆ. ಸೊ ಏನು ಕೋಡೆ ಉರ್ದು ಕನೆಯರೆ ನೆನಪೇಜಿ ಅಂಚಾದ ಕೋಡೆ ಬೈಯಾಗ ಮೇರು ಉರ್ದು ಕನತೇರು. ಸೊ ಅಂಚೈತೆ ನೀನಿತ್ತೆ ಕಡರೆ ಪಾಡೋಡು ಅದಿ ಪಾಡ್ದೆ ಉರ್ದು ಮೆಂತೆ ಬೊಕಾರಿ. ಸೊ ಎಲ್ಲ ಕಾಂಡೆಗೆ ದೋಸೆಗೆ ಎಂಗ್ಲೆಗೆ ಏಪಲ್ ಅಂಚೈತೆ ದೋಸೆ ಮಲ್ಪನಾಗ ಕಜಿಪೆ ಪೂಜಿ ಕಾಂಡೆ ಅನ್ನಾಗ ಇನ್ನಿತ್ತೆ ಸೊಪ್ಪು ಮಲ್ಪೆ ತೆತ್ತಿ ಎಗ್ ಮಸಾಲ ಮಲ್ಪೆ ಎಲ್ಲ ಕಾಂಡೆ ಕಜಿಪೆ ಪೂಜಿ ಎಲ್ಲ ಪಿರಾ ಚಟ್ನಿ ಗಡಿಯೋಡು. ಓಕೆ ರಾಪ ಕಡೇರ ಪಾಡ್ಗ ಬುಕ್ಕ ಎಗ್ ಮಸಾಲ ಏನು ಎಂಚ ಮಲ್ಪೆ ಬಂದ ಬರೀತೀರ ಅಂಚನೆ ಮಲ್ತನ್ನ ಆಂಡ್ಲ ಅನ್ಕ್ಲಿಗೆ ಶೇರ್ ಮಲ್ಪೆ. ಸುಮಾರು ಜನ ಕಬಾಬ್ದ ರೆಸಿಪಿ ಶೇರ್ ಮಲ್ಪರೆ ಬಂತಾರೆ. ಆ್ಯಕ್ಚುಲಿ ಸಿರಿ ತಕ್ಲ ಕಬಾಬ್ದ ಓಲಂಡ ಪುಡಿತ್ತು ನಗೆ ತೊಲ್ಲೆ ಐಕ್ ಒಂಚೂರು ಮುಂಚಿತ ಪುಡಿ ಪಾಡಲಿ ಅವು ಲಾಯ್ಗ ಹಾಪುಂಡು ಖಾರ ಒಂಥರ ಖಾರ ಅದು ಶೋಕ್ ಹಾಪುಂಡು ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ತೆತ್ತಿ ಬೇಯ್ತದ ಆಲ ಪಾಡ್ರೆ ಇಜ್ಜಿ ಆತ ಶೋಕ್ ಹಾಪುಂಡು ಕಬಾಬು ಕಲರ್ಲಾತಿ ಲಾಯ್ಕ್ ಬರ್ಪುಂಡು. ಯಾನು ಕೋಡೆ ಆತೆ ಪಾಡ್ದೇನು ಕಬಾಬುಗ ಇದು ಎಕ್ಸ್ಟ್ರಾ ಏನೆಲ್ಲ ಮಸಾಲ ಪಾಡ್ರೆ ಇಜ್ಜೆ ಇಟ್ಟು ಬರಿತೀರಿ ಏನೆಲ್ಲ ಮಸಾಲ ಪಾಡ್ರೆ ಇಜ್ಜಿಂದ ಆಮೇಲೆ ಎಕ್ಸ್ಟ್ರಾ ಹೆಂಗೊಂತಾರೆ ಸ್ಪೈಸಿ ಇಷ್ಟ ಕಬಾಬು. ಸೊ ಅಂಚದ ಏನು ಅಂತೆ ಒಂಜಿ ಚಮಚದಾದ ಏನು ಮುಂಜಿ ದೊಡ್ಡಿ ಪಾಡ್ದಿತ್ತೆ ಅಂಚದ ಸ್ಪೈಸಿ ಆತನು ಶೋಗ್ ಆತಟ್ಟು. ಓಕೆ ಏನಾಗುತ್ತೆ ನಾನು ತೆತ್ತಿ ಬೇರಡಿತ್ತೆ ಮುಲ್ಪೊಂಚೂರು ನಾಡ್ದು ಬರ್ರೆಂಡು ಕನಕಿಜ್ಜಿ ಎಂಕ್ಲೆಗೆ ಎಂಕ್ಲಾಂಡ್ಲ ಗ್ಯಾಸ್ ಮೀಪ ಬೈಯಾಗ ನನ್ನ ಹಸ್ಬೆಂಡ್ ಚೌಲಿ ಮೀಪಿನಿ ಬಟ್ ಕಾಂಡೆ ನನ್ನ ಹಸ್ಬೆಂಡ್ಗೆ ಬೆಂದ್ರಕಾಯಿ ಪೋಡು ಪಂಡ ನೀರು ದೀಯೋಡು ಅಂಚಾದ ಕನಕಿಜ್ಜಿ ಪಾಪ ಅಂಚಾದ ಮುಲ್ಪನ ಒಂಜಿ ರೌಂಡ್ ಪಡ ಮರ್ಪಿ ಇಲ್ಲದ ಸುತ್ತ ಕನಕ್ ಒಂಜಿ ಪತಂಬರ್ಕ ಬಂದು ತುಕ ಕತ್ತಲಾಡ್ದು ಪೋಡು ಮಾತ್ರ ಎಗ್ ಮಸಾಲೆಗೆ ಏನು ರೆಡಿ ಮಲ್ತೊಂದುಲ್ಲೆ. ಸೊ ಸುರುಕ್ಕಾದ ಏನು ಮುಲ್ಪ ಆಯಿಲ್ ಪಾಡೊಂದುಲ್ಲೆ ಆಯಿಲ್ ಪಾಡ್ದು ಆಯಿಲ್ ಬೆಚ್ಚಾಯಿಲಕ್ಕನೆ ಮುಲ್ಪ ಒಂಜಿ ಮಲ್ಲ ಕಟ್ ಮಲ್ತಿನ ನೀರುಳ್ಳಿನ ಪಾಡೊಂದುಲ್ಲೆ ಅವು ನೀರುಳ್ಳಿ ಬ್ರೌನ್ ಕಲರ್ ಬರೋಡು. ಸೊ ಅಂಚಾದ ಆ್ಯಕ್ಚುಲಿ ನಾನು ಫಸ್ಟ್ ಟೈಮ್ ಮಲ್ಪನೆ ಎಗ್ ಮಸಾಲದ ಸೊ ಇಂಚಿತ್ತಲೇ ನಾನು ಶೇರ್ ಮಲ್ಪೆ. ಸೊ ಇತ್ತ ನೀರುಳ್ಳಿ ಬ್ರೌನ್ ಕಲರ್ ಬರೋಡು ಹತ್ತನೇ ಟೈಮ್ ಫ್ರೈ ಮಲ್ಪುಗ. ನೆಕ್ ಕಾಯಿ ಮುಂಚಿ ಪಾಡ್ರೆ ಇಜ್ಜಿ ಆಯ್ತು ಇತ್ತಂಡು ಬರೆದು ಸೇರಿ ತಕ್ಲ ಮಸಾಲದ ಪುಡಿ ಇಟ್ಟಿಗೆ ಎಂಚ ಮಲ್ಪುನ್ ಬಂದು ಬಟ್ ಎಂಕ್ ಕಾಯಿ ಮುಂಚಿ ಬಾರ್ದು ಅಭ್ಯಾಸ ಆತನು. ಸೊ ಅಂಚ ಕಾಯಿ ಮುಂಚಿ ಆ್ಯಡ್ ಮಲ್ತೊಂದುಲ್ಲೆ. ಸೊ ಕಾಯಿ ಮುಂಚಿ ಸರಿ ಬೊಕ್ಕ ನೀರುಳ್ಳಿ ಬ್ರೌನ್ ಕಲರ್ ಬನ್ನೇಟ ಫ್ರೈ ಮಲ್ತಾಯಿ ಬೊಕ್ಕ ನಮ್ಮನೆಕ್ಕೆ ಆ್ಯಡ್ ಮಲ್ತೊಂದುಲ್ಲ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಈತೆ ನಮ್ಮ ಆ್ಯಡ್ ಮಲ್ತೊಂದುಲ್ಲ ಯಾನ್ ಮಲ್ಲ ರೆಡ್ ಟೊಮೆಟೊನು ಆ್ಯಡ್ ಮಲ್ತೊಂದುಲ್ಲೆ. ಸೊ ಟೊಮೆಟೊ ಸಾಫ್ಟ್ ಆರೆಗೊಂದು ಐಕ್ ಉಪ್ಪು ಪಾಡೊಂದುಲ್ಲೆ. ಟೊಮೆಟೊ ಏತ್ ಸಾಫ್ಟ್ ಆಪುಂಡು ಆತ ಸಾಫ್ಟ್ ಮಲ್ಪೋಡು ದಯ ಪಂಡ ಟೊಮೆಟೊ ರುಚಿ ಕೊರ್ಪಿನಿ ಪಂದೆಂಕ ಆಪುಂಡು ಫೀಲ್ ಆಪುಂಡು. ಸೊ ಅಂಚ ಈತ ನಮ್ಮ ಟೊಮೆಟೊ ಸಾಫ್ಟ್ ಆಯಿಲಕ್ಕನೆ ಮುಲ್ಪ ನಮ್ಮ ಆ್ಯಡ್ ಮಲ್ತೊಂದುಲ್ಲ ಸಿರೆ ತಕ್ಲ ಎಗ್ ಮಸಾಲದ ಪುಡಿ.
ಐಕ್ ಏತ್ ಅದ ನೀರು ಬೋಡ ಆತ ನಮ್ಮ ಸೇರ್ಪಾಗ రేపు ಒಂಜಿ ಕೊದಿ ಬತ್ತಿಲಕನೆ ಮುಲ್ಪೈಕ್ ಸೇರ್ಸಾಂಡ ನಮ್ಮ ಎಗ್ ಮಸಾಲ ರೆಡಿ ಆಪುಂಡು ನೆಕ್ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡುಲಿ. ಓಕೆ, ಎಗ್ ಮಸಾಲದ ರೆಸಿಪಿ ಸತ್ಯ ಬರೋಣ ಪ್ರಾಂಪ್ಟ್ ಆದ ಎಂಕ್ ಎಗ್ ಮಸಾಲದ ಕಬಾಬ್ದ ಪುಡಿ ಇಷ್ಟ ಅಂಡ್ ಮೀನ್ದ ಪುಡಿ ಇಷ್ಟ ಅಂಡ್ ಚಿಕನ್ದ ಕಬಾಬ್ದ ಪುಡಿ ಇಷ್ಟ ಅಂಡ್ ಬಟ್ ಎಗ್ ಮಸಾಲ ಎಂಕ್ ಒಂಚೂರ್ಲ ಇಷ್ಟ ಆಯ್ಜಿ. ಐದು ಯಾನಿಲ್ಲ ಮಲ್ತಿನಾನೆ ಅವು ಕೊತ್ತಂಬರಿ ಮಟನ್ ಮಸಾಲ ಬರ ಪಾಡ್ದವು ಎಡ್ಡೆ ಆಪುಂಡು ಎಂಕ್ ಒಂಚೂರ್ಲ ಇಷ್ಟ ಆಯ್ಜಿ. ಒಂಚೂರು ಪರ್ಸೆಂಟ್ಲ ಎಂಕ್ ಇಷ್ಟ ಆಯ್ಜಿ ದಾದನ ಎಂಕೊಂದು ದಾದನ ಇಷ್ಟ ಆಯ್ತು ಮಾರೆ. ಹಿಂಗೊಂಥರ ಆಯ್ತು ಇನ್ನ ಕಡಲೆ ಇಟ್ಟದಲ್ಲ ಪಾಡ್ದೇರ ಮಾರೆ ಒಂಥರ ಹಿಂಗೆ ಕಡಲೆ ಇಟ್ಟದಲ್ಲ ನ್ಯೋಲಿ ಬತ್ತಿಲ್ಲ ಕಾಣೆ ಇಂಕ ಒಂಚೂರ್ಲ ಇಷ್ಟ ಆಯ್ತು. ಸೊ ಎಗ್ ಮಸಾಲ ಕ್ಯಾನ್ಸಲ್ ಆಫ್ ಮಲ್ತೆ ಗ್ಯಾಸ್. ಎನ್ನ ಫೇವ್ರೇಟ್ ಇತ್ತೆ ಸೂಪು ಬೆಚ್ಚ ಮಲ್ಪದಿ ಅವಳು ಒಂದು ತಿಪ್ಪನು ಸೂಪು ಒಂದು ಯಾವ ಮಕ್ಕಳಿಗೆ ಅವ್ರು ಹಾಕ್ಬೇಕು. ನನ್ನ ಏನು ಸೀರೆ ತಕ್ಕಲ ಎಗ್ ಮಸಾಲದ ಪುಡಿ ಗ್ಯಾರಂಟಿ ಕನಪುಜಿ ಐದು ಬೋಂದ್ ಹಾಕಲ ಎಡ್ಡೆ ಹಣ್ಣು ಎಗ್ ಮಸಾಲದ ಬಟ್ ಸೀರೆ ತಕ್ಕಲ ಇಷ್ಟ ಆಯ್ತು ಎಂಕ್ ದಾದನ. ಓಕೆ, ನನ್ನ ಕ್ಲೀನ್ ಮಲ್ಪೋಡು. ಸೊ ಎನ್ನ ಒಕ್ಕ ತಿಕ್ಕು ತುಕ್ಕ ಇಜಿನ ಈ ಬ್ಲಾಗ್ ನಾನು ಎಡೆಗೆ ಎಂಡ್ ಮಲ್ಪುವೆ. ಇಜಿನ ಹಸ್ಬೆಂಡ್ ಬತ್ತಿಗೆ ದಾಲ ಇತ್ತಂಡ ಏನಕ್ಕೆ ಶೇರ್ ಮಲ್ಪುವೆ.